ಕಲ್ಲುಟ್ಟಿಡ ಪಂಜುರ್ಲಿಡ ಅಂಚ ಗುಳಿಗಡ ಅಂಚ ನಮ್ಮ ಪಡ್ಯ ಇಲ್ಲದ ಮಾತ ಶಕ್ತಿ ಇಲ್ಲದ ಸರ್ವ ವಿಘ್ನ ದೂರ ಮಾಡ್ಕೊಂಡ ಮಹಾಗಣಪತಿ ದೇವೇಡ ಅಂಚನ ಸೋಮನಾಥ ದೇವೇಡ ಅರ್ಧನೇ ನಾರೇಶ್ವರಿ ದೇವೇಡ ಲಕ್ಷ್ಮೀನರಸಿಂಹ ದೇವೇಡ ಮಾಗನದ ಮೂವೆರಡ ರಾಜ್ಯದ ಬಬ್ಬುಡ ಅಂಚಿನ ಮಾತ ಶಕ್ತಿಲೆಡ ಪಡ್ಯಾಗಿಲದ ನಾಗದೇವೆರಡ ಮಾತ ಎಂಕುಲು ದಾನ ಪಂಡ ಇನಿದ ದಿನೋಟು ಎಂಕುಲು ಒಂಜಿ ಹೊಸ ಚಾವಡಿ ನಿರ್ಮಾಣ ಮಂದ ಐಕ್ ಮಸ್ತ್ ಕಾರಣ ಉಂಡು ನಿಕ್ಲೆ ಶಕ್ತಿ ಲೆಗೆ ತೆರೆದುಪ್ಪು ಎಂಕುಲು ಇನಿ ಚಾವಡಿನ ಐತ ಪ್ರವೇಶ ದಿನದಿದು ಇನಿ ಎಂಕಲ್ನ ಶಿಲ್ಪಿನಾಕಲು ಮೇಸ್ತಿನಾಕಲು ಬುಡ್ದು ಕೊರ್ಪನ ದಿನ ನನ್ನ ಮಿತ್ತಗಾಪನ ಕೆಲಸನು ಭಾರಿ ಪೊರ್ಲುಡು ಎಂಕಲ್ನ ಬೆರಿಸಾಯ ಅದು ಇನಿ ಮುಟ್ಟ ನಿಕ್ಕಲು ಎಂಕಲ್ನ ಬೆರಿಸಾಯ ಅದು ವಾ ಕೆಲಸಗಳು ಅಡೆತಡೆ ಬಗನ ಲೆಕ್ಕ ಕಾಪಾಡ್ದು ಕೊರಿಯಾರು ನನ್ನ ಮಿತ್ತ ಆಪನ ಕೆಲಸವನ್ನ ಕುಟುಂಬವನ್ನು ಮಾತ್ರ ಸೇರಿಸೋದು ಒಟ್ಟಿಗೆ ಕೊಂದೋಪನ ಆರ ಬಾರ ನಿಕ್ಲೆಗಿತ್ತಿನ ಸ್ವಾಮಿ ಕಲ್ಲುಟ್ಟಿ ಬಂಜುರ್ಲಿ ಎಂಗ್ಲಿತೆ ಹೊಸ ಚಾವಡಿ ನಿರ್ಮಾಣ ಮಾಡಿದ ಇನ್ನು ಎಂಗ್ಲ ಶಿಲ್ಪಿಲ ಅಂಜನ ಮೇಸ್ತ್ರಿಲ ಇಲ್ಲಿ ಮುರಿದು ಕೊರ್ಪದಿಲ್ಲ ವಾವಂಗಿ ವಿಜ್ಞಾನಲ್ಲ ಇನ್ನು ದೂರ ಮಂತದ್ದು ಆಪನ ಕೆಲಸವನ್ನು ಮಿಂತದ್ದು ಭಾರಿ ಕೊರಡು ಮಂತು ಕೊರಡು ಬಡ್ದು ಎಂಗ್ಲು ಆ ಮಾಗನ ಬಗ್ಗೆ ಹಂಗೆ ಎಂಗ್ಲ ಮಾತ ಶಕ್ತಿ ಲಡ ಎಂಗ್ಲು ಅಡ್ಡ ಕೊಡ್ದು ನಟ್ಟೋರು ಸ್ವಾಮಿಯ ಅಪ್ಪೆ ಕಲ್ಲುಟ್ಟಿ ಗುಳಿಗ ಅಂಜೆ ನಾಗದೇವರು